ದೊಡ್ಡ ಮಾಡಲ್ಲ ಅವೇನು ಪೊಸ್ತಾಯಿ. ನಲ್ತೊಂದೇ ಉಂಟು. Hi guys, welcome back to my YouTube channel. ಬುಕ್ಕ ಮಾತ ಎಂಚೊಲ್ಲರು ಇಲ್ಲ ನಿಕ್ಲಿ ವರೆ ಮಡಲ್ ಮಡಲ್ಲ ಕುಲ್ಲೊಂದೆ ಪಿರ ಕತ್ತಿಲ ಕಟ್ಕೊತೊಂದೆ ದಾಯಕ ಪಂಡ ತುಲೇತ್ಲ ಮಡಲ್ಲ ಉಂಡು ಅಂಚೆನೆ ನೆತ್ಗಾಲ ಮುಂದರ ಮಲ್ಲಿಗೆ ನಿಕ್ಕೆಲ್ಲ ಮೈಪು ಮೈಪಂತ ಉಂಡು ನಮ್ಮ ಟಾಂಡ. ಅವು ಫುಲ್ ಆಲದು ಪೋತುಂಡು. ಅಲ್ಪ ಅಲ್ಪ ದಕ್ಕುದೇರು ಮುಲ್ಪ. ಅವು ಒಂಜಿ ದಾಯ ಪಂಡ ಮೂಜಿನಾಲ್ ಮೈಪು ಬೆಲೆನೆ ಇಜ್ಜಿ. ಬುಕ್ಕ ಅವು ತೆಲ್ಲಿ ಅಲಾದು ಪೋತುಂಡು. ಬುಕ್ಕ ಐಕ್ ಅಡಿಪೇರ ಆಪುಜಿ. ಬುಕ್ಕ ಇತ್ತೆ ಅಂಗಡಂತೂ ಮೈಪು ಕನಪುನಿ ನಮ್ಮ ಮನ್ಸು ಮಲ್ಪುನಿ ನೆಡ್ಡೆ ಮೈಪುನು. ದಾಯ ಪಂಡ ಆತು ರೇಟ್ ಅದು. ದುಂಬು 30 ರೂಪಾಯಿ ಬರುತ್ತೆ, ಇತ್ತೆ 8 ರೂಪಾಯಿ ಮುಟ್ಟುಂಡಿಗೆ ಎಡ್ದು ಏನು ಮಡಲ್ಲ ಉಂಡು. ನಮ್ಮಲ್ಲಿತ್ತು ಫ್ರೀ ಇಪ್ಪ ಇಂಚ ರಜೆ ಉಪ್ಪುನಾಗ ನಮಕ್ಕೆ ಮೈಪ್ ಮನ್ಪೊಲಿ. ಲೈಕ್ ಮಡಲ್ ತುಲೆ ಕಟ್ ಮಂತಿತ್ತು ಮೈಪ್. ಬುಕ್ಕ ಮಡಲ್ ಒಯ್ಕ್ ಸೂಕ್ ಆತದಲ್ಲ ಬೋಡುಂದಿಜ್ಜಿ. ಖಾಲಿ ಒಂತೆ ಆತ್ರಿ ಜನ ನೆಟ್ಟು ಪುಗ್ಗೆಲ್ ಹಾಕೊಂಡು ಪುಗ್ಗೆಲ್ ಹಾಕಿದ್ದು ಇಡೀ ಗಂಜಿ ಒಂದು ಒಂದು ಕಜಿ ಪೂರ ನಿಂದ ಬಂದಿರ ಇಟ್ಟು ಪುಗ್ಗೆ ವಾಸನೆ ಬೈದಿದೆ. ಆಯ್ಕೋಸ್ಕರ ಪಕ್ಕಡೆ ಬುಕ್ ಇಂಚ ದೀಪುಂದ ಇಂಚಿನ ಮಡಲ್ ಪೂರ ಬೂರುದು. ಅಂಚಂತ ಮೈಪಾಲ ಮಂತ್ ದೀಪ ಅಂದು ಯಾನವ್ರು ತಾರಾಯಿ ಬುರ್ನ ಮುಪ್ಪು ಯಾಪ ತಾರಾಯಿ ಬುರ್ನು ಬಂದ್ರೆ ಪುಜಿ ಪೂರ ಒಂದೇ ಪುಂಡು. ಅವು ಇಲ್ಲ ಸೀಟಿಗೆ ಬುರ್ನು ಟಿಪ್ಪ ಅದು ಒಂದು ಬೆಡಿ ಬುಡ ಎಲ್ಲ ಕಾಪು. ಅಂಚೆ ತಾನು ಕೂಡ ಉಂಡು ಮೋವ ಉಂಡು ತೂ ಉಂಟು ಹೂವು. ದೊಡ್ಡ ಬುಕ್ ಬೇಡ ರೆಟ್ ಕೊದುಂಬು ಪೂರ ತಿಕ್ಕಂಡು ಅಂಚು ಪಾಡ್ದ ಮೇಪಾಡ ಒಂಜಿ ಉಪ್ಪುಂಟದಲ್ಲ. ಇತ್ತೆ ಇದು ತೂಕ ನಮ್ಮ ಫಸ್ಟಿಗೆ ಕುಳ್ಳುಣ ಆಗ್ಬೇಕು ಮಾತ್ರ ನೆಟ್ ಪೆರುಗುಡದ ಗಿನ್ನಿಲು ಬರಲ್ಲ ಆಯ್ತಂತೆ. ಪೂರ ಸಂಸಾರ ಉಂಡಾಯ್ತು ಕುಟುಂಬನೇ ಉಂಡು ಅಲ್ಪ ಉಂಡಾಪುಜಡ. ಮೆಲ್ಲ ಮುರುಣೆ ಎಡ್ಡೆ ದೊಡ್ಡ ಮಾಡಲ್ಲ ಅವೇನು ಪೊಸ್ತಾಯಿನೆ ಕೋರಿನೆ ಮುಂದೆ ಹಾಕೊಂಡೋಗೆ ಮುಂದೆ ಅಂಚನೆ ನೆಕ್ಸ್ಟ್ ಆಪುಂಡು. ಸೋಗೆದೆ ಐತ ಬೈಕ್ ಎಡ್ಡೆ ಸೋಗೆದ ಬಾರಿ ಎಡ್ಡೆದೆ. ಐತ ಎಡ್ಡೆ ಆಪುಂಡು. ಅಡಿ ಫೆರೆ ಖುಷಿ ಆಪುಂಡು, ಒಂಥರ ಸ್ಮೂತ್ ಆದ್ರೆ ನಮ್ಮ ಅವು ಇಜ್ಜಿ. ಅವು ಒಂಜಿ ಅಪ್ಪುನೆ. ಹಾಂ, ನಾಲ್ ಸೋಗೆ ಬೇಡ ಬೂರ್ದಿಜ ಒಂಜಿ ಅಪ್ಪುನೆ. ಐತ ಆಪುಂಡು ಅಡ್ ಸೋಕ್ ಆಪುಂಡು. ಅವು ಎಡ್ಡೆ ಮೈಪುಂಡು ದಾಂಡ ಒಂಥರ ನೀನು ಕಟ್ ಮಾಡ್ಬೋದು. ಈ ಕತ್ತಿನ ಬೇಳೆ ಇರೇಗೆ ಆಯ್ತಾ ಇಟ್ಟಿದ್ದೀರಾ ಬಜ್ಜೆ ಇಲ್ಲ ಒಂದೊಂದು ಹಾಕು. ಬಾರದಿನ ಸೇರ್ತಿದ್ದೀವಿ ಬಾರದ ಕೋರಿ ಪೂರ. ಕೊಡಪ್ಲೆ. ನಾವು ಕೊಡಪುಜಿ ನಮ್ಮ ಒಂದು ಹಾಪುಂಡದ ಮಲ್ಲ ಬಂದರೆ ಪೂರ ಮಸ್ತ್ ಐತೆ ಅಂದ್ರೆ ಕಟ್ಟಿ ಅಂತ ಅಡಿಗೆ ಕತ್ತ ಬಂದು. ಹಿಂದೆ ದೊಡ್ಡ ಪೊತ್ತು ದೊಡ್ಡ ನಿಮ್ಮದು. ಯಾವಾಗ ಬಾಲ್ ಬಾಲ್ ಬೊಕ್ಕ ಪಾಡೋದು ಮುಲ್ಪುರ ಕಿತ್ತ ಅಂದಿ ಹೋಯ್ತು ಬಾರ್ದು. ಹಾಂ ಆಗಿ ಕೊತ್ತನಿಗೆ ಪಾಡು. ನಮ್ಮದನ್ನು ಕಟ್ ಮಾಡ್ತೀವಿ ಫಸ್ಟ್ ಬುಕ್ಕಲ್ಲಿ. ಇಂಚ ಕಟ್ ಮಾಡಿದ್ರೆ ಮಾತ್ರ ಬಂಗ ಪ್ಯಾನ್ ಬಿಚ್ಚೋದು ಪೆರಡೆ ಒಂದು ಎಕ್ಕಾಟ್ಕೊಂಡು ಅಲ್ತೊಂದೇ ಉಂಟು. ಅವರ್ಚಿಯ. ಅಮ್ಮ ಚರಿ ಒಲ್ಲದೆ. ಎದುರು ಹಾಕುದು ನೀನು. ಅವು ಎಲ್ಲ ಸಮಾಧಿ ಹೋಗ್ತೀನಿ. ಅಲ್ಪ ಕೊಡ್ಚಿ ಮೂಲಾವಿ. ಅಲ್ಪಾವ್ಯಾ. ಬೇರೆ ಬುಕ್ಕ ತೂಕ. ಪಣ್ಪುಗ ತಿಪ್ಪುಗ ಫಸ್ಟ್ ಮೈಪುಗ ಮೈಪ್ ಮಂಡು. ಎಡಕ್ಕೆ. ಬುಕ್ಕ ಕಟ್ಟ ಮಾತಾಯ್ತು. ಒಂಜ. ಅಕ್ಕ, ನೀ ರಾತ್ರಿ ಬರ್ತೀರಾ? ದೊಡ್ಡ ಬೋರ್ಡ್. ಬನ್ನಿ. ಈತುಂಡು ವಂಶದತ್ತ ಐನಾತ್ ಇತುಲೆ ಈತಾಡ್ ಅಂಡ್ ಸತ್ಯ ಬೆಂದು ಪಂಡ ಒಂಜಿ ಮೈ ಪೌಡಂಡ ಒಂಜಿ ಡೀ ದಿನ ಕುಳ್ಳೋಡು ನಮ್ಮ ತುಲೆ ಇತ್ತೆ ಕುಲ್ದಿನ ಅತ್ತೆ ಬಯ್ಯ ಒಂತ ಪೊರ್ತು ಐನಾತ್ರೆ ಇತ್ತೆ ಈತ ಅಂದಿತ್ತದು ನಾನು ತಾಪಂ ಗೊತ್ತಿದ್ದೆ ದೆಪ್ಪ ನಮ್ಮ ಬುಕ್ಕ ಅವು ಇತ್ತೆ ತುಲೆ ಇತ್ತೆನೆ ಶುರು ಕರ್ತ ಗೊತ್ತ ಬೈದಿಂಡೆ ಅಂಚ ಅದು ವೀಡಿಯೋನ ಸಮ ಬರ್ಪಿಚ್ಚಿ ಕೋರಿಲ್ಲ ಪಾಡ್ರುಟ್ಟು ಐಕೋಸ್ಕರ ಅಂಚೆ ತುಲೆ ಇತ್ತೆ ಇತ್ತದ ಕಲಡಿ ಏರ್ ಮೈ ಮಣ್ಪೇರು ಬಲ್ಲಿಗೆ ದುಂಬುದ ಕಳ್ಳ ಪಂಡ ಈ ದೊಡ್ಡ ನಕ್ಲು ಪೂರ ಮಂತಂತೇರೆ ಎಂಕ ಪೂರ ದೊಡ್ಡನೆ ಕಲ್ಪಾದ್ರೆ ಎಂಕ ಬರ್ಪುಂಡು ಬೇರೆ ಯಾನ್ ದುಂಬು ಅಂಚೆನೆ ಬಂತಂತೆ ಈ ರಜೆ ಇಟ್ಟು ಏನ ಕ್ಲಾಸಲ್ಲ ಅಪ್ಪಗೆ ಗೋದಸ್ ಎಂದು ಕುಲ ಪುನಗ ಮಂತಂತೆ ಇತ್ತ ಇರ್ದು ಬೊಕ್ಕ ಬರ್ತಿತ್ತೆ ಪಂಡ ಮಡಲ್ ತಿಕ್ಕೊಂದಿಜ್ಜಾಂಡೆ ಮುಲ್ಪದಲೆ ಮಡಲ್ ಉಂಡು ಬೊಕ್ಕ ತಾರುಂಡ ತಂಚ ಮಡಲ್ ತಿಕ್ಕೊಂದು ಐಟ್ ಇಂಚೆನಿಂದ ಮನ್ಪುಂಡು ನಮ್ಮ ಫ್ರೀ ಉಪ್ಪುಂಡು ಎಟ್ಲ ಬಿಸ್ನೆಸ್ ಆಪುಂಡು ತಯ ಪಂಡ ಪೈಪ್ ಮಂತ್ ಮಾರೋಳು ಇಂಚಿಲ್ಲ ಪೊಕಾಡೆ ಇತ್ತದಲೆ ಇದೊಂದೊಂದು ಆಪುಂಡು ತೂಕ ನಮಕೊಂಜಿ ಜನೆ ನಮ್ಮ ಮಡಲ್ದು ಮೈಪು ದಾಯ ಪಂಡ ನಮಕ್ ಜಾಲ ಇಡ್ಪೆರೆ ನಮ್ಮ ಜಾಲ ಇಡ್ಪೆರೆ ಮೈಪು ತೆಲೆಲ್ಲಿ ಉಂಟು ಇಂಕ್ ಬಚ್ಚುಂಡು ಕಾಂಡ್ ಇಡ್ಪೆರೆ. ಉದ್ದಲ ಪೊಕಾಡಿ ಪೆರ ಬಂಗ ಐಕೋಸ್ಕರ ಬುಕ್ಕ ತುಲೆ ಪೊಕಾಡಿ ಇಲ್ಲ ಅಡ್ಕೊಂಡು ಮೈಪುಲ ಹಾಪುಂಡು. ಈ ಮೊಬೈಲ್ ಎತ್ತಿನಿಡ್ದೆ ಮೊಬೈಲ್ ಎತ್ತಿ ದಾಲ ಪ್ರೆಜ್ಜಿಂಚಿ ದೊಡ್ಡ ಆಪಲ್ ಬೊಬ್ಬೆ ಪಡುದು ಇಕ್ಲೆ ಮೊಬೈಲ್ ದಾತಿಕೊಂಡು ತುಲೆ ಒಂದು ಪೂರ ಮಂದ ಮಡಲ್ನ ವೇಸ್ಟ್ ಆಪುಜಿ ಒಂಜಿ. ಈ ಜನ ಮಡಲ್ ಪೂರ ತುಲೆ ಅಲ್ಪ ಅಲ್ಪ ಪಾಡ್ದಿತ್ತೆ ನಾವು ಅದೀತ ನಮಕ್ ವೇಸ್ಟ್ ಆಪುಜಿ ಎಂತವು ದಿಕ್ಕೆಲ್ಗೆ ಜನಕ್ಕೆ ಪೋಪುಂಡು. ಆಂಡ ದಿಕ್ಕೆಲ್ ಆತ್ ಸೂ ಮನ್ಪುಜ ದೈಟ್ ಐಕೋಸ್ಕರ ಒಂದು ತಲೆ ಮೈಪುಲ ಅದು ಪೋಪುಂಡು ಒಂಜಿ. ಈ ಜಾಲರಿ ಪೆರ್ಲ ಶೋಕು ಪೊಕಾಡಂಜಿ ಪಿಸೆ ಕಾಸು ಕೊರ್ದು ಪೂರ ಕನ್ಪುನೆರ್ದು ನಮಕ್ಕೆ ಲಾಭ ತುಲೆ. ಮಡಲ್ಲ ಎಂತ ಫ್ರೀ ಅಲ್ಲ, ಎಂದಲ ಮೈಪುಲ ಫ್ರೀ ನಮ್ಮ ಉಂಟು. ತಾಳ ಬೇಲೆ ಜಾತು ಚೂರು ಟೈಮ್ ಪೋಪುಂದತಿ ಕುಲು ಒಂದು ಮಸ್ತ್ ಇತ್ರ ಬೇಗ ಬೇಗ ಅಪ್ಪ ಮೈಪು ಇತ್ತೆ ಮನ್ಪಿನ ಯಾಲ ಅಕ್ಕಲ ಒಟ್ಟಿಗೆ ಗುಡೊಂದು ಯಾನ್ ಉಡ್ತಿತ್ತು ಬೇಗ ಅಪ್ಪುಚಿದ ಪಂತ ಬಯ್ಯತ ಕುಲೊಂದು ನಂಚಾದ ಐಕೋಸ್ಕರ. ಅಂಚೆನಿಕೆಲ್ಲ ಎಲ್ಲಾಡು ಮಡಲ್ ಪುರಿತ್ತೆ ಇಂಚ ದಕ್ಕುದು ಪೂರ ಪಾಡುಡ್ಚಿ. ಕೆಲವೇರು ದಕ್ಕುದು ಪೂರ ಪಾಡ್ನ ಮೂತ ಅಲ್ಪನೆ ವೇಸ್ಟ್ ಆಪುಂಟುಲೆ. ನಮಕ್ಕೆ ತಾವು ನಮ್ಮ ಬಿಲ್ ನಮ್ಮನೆ ಮನ್ಪೊಡ್ತುಲೆ ಇಂದು ಪೂರ ನಮಕ್ಕೆ ಆಪುಂಡು. ಪೊಕಾಡ್ ನಮ್ಮ ಅಂಗಡಿ ಪೂರ ಪೋತ್ ಕನಪುಂಡು ಹಿಡ್ದು ನಮಕ್ಕೆ ಆಪುಂಡುಲೆ. ಈ ಮೊಬೈಲ್ ಹೊತ್ತುನ ಟೈಮ್ ಉಂಡು ನೆಕ್ ಪೂರ ಕೊರ್ನ ಉಪಯೋಗ. ಬೊಕ ಅಂಚೆ ನಮ್ಮ ಇಬ್ಬರು ಖುಷಿ ಆಪುಂತುಲೆ, ನಿಗಳೊಂದು ಖುಷಿ ಮನ್ಪುನಿ. ಅಂಚೆ ತುಲೆ ಇಕ್ಲಿತ ಬಂತುದುಲ ಐತೆ ಚೂರು ಪಡ್ತಾನ ಚೂರು ಪಡ್ತು ಮುಟ್ಟ ಮನ್ಪು ಅಮ್ದೇನು ಮೈಪು ಬೊಕ ತೋಡು. ಅಂಚೆ ನೇರ್ ಪೂರ ಇತ್ತರ ಇತ್ತಂತೂ ಕೆಲವರಿಗೆ ಸ್ಕೂಲು ಕಾಲೇಜ್ ಪೂರ ಪಿಯುಸಿ ಪೂರ ರಜೆ ಉಂಡು. ಅಂಚೆ ಕುಲ್ಲೊಂದಿನ ಪೂರ ಟ್ರೈ ಮನ್ಪುಲೆ. ಒಂಜಿ ಮೈಪು ಪೂರ ಆಪುಂಡು ನಮಕ್. ಚಾಲಂಡಿ ಪೇರ ಪೂರ ಅಂಚೆ ಕ್ಲೀನ್ ಒಪ್ಪುಣತಿ ಮೈಪುಡ್ದು ಮಸ್ತ್. ಅಂಚೆ ತುಲೆ ಈ ಮಡಲ್ ಇರುದು ಮೊಡೆ ಇರುತ್ತೆ ಕೇರಳ ಆಪುಂಡು. ಅವು ಎಂಕ್ಲೆ ಪೂರ ದೊಡ್ಡ ದುಂಬು ಕಲ್ಪಾದಿರಿ. ಬೊಕ ಅಜ್ಜಿಲ ಇತ್ತಿನ ಕಾರಣ ಇಷ್ಟು ಎಷ್ಟು ಬೇಲೆ ಗೊತ್ತು ನಾವು ಅಲ್ಲಿ ಅದಿತ್ತಿನ ಬಗ್ಗೆ ಎಂಕ್ ದೊಡ್ಡ ಬೇಲೆ ಮನ್ಪುನ ಪೂರ ಎಂತ ಅಂಚೆ ದೊಡ್ಡ ಕಲ್ಪಾದು ಪೂರ ಕೊಡೊಂತೀರು. ಅವು ತುಲೆ ಇತ್ತೆ ಇರೆಗ್ ದಾದ ಗೊತ್ತುಂಡು ಇತ್ತೆ ಒಂದು ಮುಲ್ಪ ಪೂರ ಈ ಬರ್ಸ ಬಣ್ಣ ನೀರು ಪೂರ ಬೂರ್ನಲ್ಪ ಪೂರ ತೀರ ಮೊಡೆದು. ಅಂಚನೆ ಬೊಕ ಗೂಡುಗು ಪೂರ ಬಾಕಿಲ ಆಪುಂಡು. ದುಂಬು ತೂತಾರೆ ಎಂಕಲ್ನ ಅಲ್ಪ ಅಜ್ಜಿಲದಲ್ಪ ಆಮಿತಿಲಾಡ್ ಅಕ್ಲ ಬಾಕಿಲ ಇತ್ತ ನೆತ್ತ ಮಡಲ್ದ ಬಾಕಿಲ ಉಂಡು ಮೊಡೆದು. ಶೋಕ ಸೆಂತು ಕಾನಸ ಮನ್ಪ ಅವು ಜಡ್ಡೆ ಮಡಲ್ ಬೂರ ಅಡಿತೆ ತುಲೆ ಮಡಲ್ ಪೂರ ಕಟ್ ಮಂದಿ ತಿಂತ ಇಟ್ಟು ಆಪುಚಿ ಮುಂದೆ. ಅಂಚೆ ನೆಕ್ಸ್ಟ್ ಬಂದು ಲಾಗ್ಡ್ ಮುಡಿಗ ತುಲೆ ಇತ್ತೇನೆ ಒಂದು ವೀಡಿಯೋ ಒಂಥರ ಮಿರು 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 ಬರ್ತದೆ. ಅದಕ್ಕೋಸ್ಕರ ಈ ಲಾಗ್ ನೆನ್ನ ಮತ್ತೆ ನಿಕ್ಲೆಗ್ಲೆ ವೀಡಿಯೋ ಇಷ್ಟ please subscribe, like, share. Bye.